ನಮಸ್ಕಾರ. ನಮಸ್ಕಾರ. ದೇವಿ ಪ್ರಸಾದ್ ಶೆಟ್ಟಿ ಕೊಡತ್ತೂರುದು. ಮಲ್ಲೆ ದನಿಕಲೆ ನಮಸ್ಕಾರ. ಮಲ್ಲೆ ಈತೆ ಎನ್ನೊಂಜಿ ಪ್ರಶ್ನೆ ನಮ್ಮ ದೈವಸ್ಥಾನದ ಅಂಗನದ ವಿಷಯಡು. ಅಂಗನನು ಮಣ್ಣು ಇತ್ತಂಡ ಎಡ್ಡೆ ಅಂತ ನನ್ನ ಪೇರು ತಿಬಾರಡು ಮತ್ತೆ ಮಣ್ಣೆ ಎಪ್ಪುನು ದೈವ ಮಣ್ಣಿಡು ಕಾರು ಇದು ನುಡಿಗೊಂಡ ಅವು ಬಾರಿ ಪಲಿಪುಂಡು ಫಲಿತ ಜಾಸ್ತಿ ಈತ ಮಣ್ಣದ ಬದಲಿಗೆ ಈ ಕಾರ್ಖಾನೆದ ಇಟ್ಟಿಗೆ ಬರ್ಪುಣದೆ ಮಣ್ಣದ ಅವೇನು ಇಟ್ಟಿಗೆಯನ್ನು ಹಾಸೋಲಿಯಾ ಮಣ್ಣದ ಬದಲಿಗೆ ಇಟ್ಟಿಗೆಯನ್ನು ಬಣ್ಣ ನಿರ್ಮಲವಂತೆ ಉರಿಯುಣು ಆ ನಿಟ್ಟಿಗೆ ಕೇನು ಮಣ್ಣದ ಬದಲಿಗೆ ಕಾರ್ಖಾನೆದ ಇಟ್ಟಿಗೆನೆ ಅಂಗನಗೂ ಹಾಸೋಲಿಯಾ ಎಡ್ಡೆ ಪ್ರಶ್ನೆ ದನಿಕ್ಲೆ ಶೆಟ್ರೆ ಇತ್ತೆ ನಮ್ಮ ಮಣ್ಣು ಐತ ಬದಲಿಗೆ ಮಣ್ಣೆ ಆವಡು ಐತ ಬದಲಿಗೆ ನಂಗೆ ತೊಂದರೆ ಆಪನ ಇಟ್ಟಿಗೆ ಬಳಸೋಳಿಯಾ ಅಂದಿರ್ನ ಪ್ರಶ್ನೆ ಬೇತದಲ್ಲ ಉಂಡೆ ಬೇತದಲ್ಲ ಕೆಂಡ್ರೆ ಪಂಡ್ರೆ ಬೇತೆ ದಾಲಜಿ ಸಾಧಾರಣ ನಮ್ಮ ದೈವಸ್ಥಾನ ವಾಸ್ತು ಪ್ರಕಾರನೇ ಮಾತ್ರ ಮಾಡ್ತಾನೆ ಬೈದಾರೆ ಭಾರಿ ಪೊರ್ಲು ಮಲ್ದಾರೆ ಭಾರಿ ಖುಷಿ ಆತಂಡು ಈ ಸರ್ತಿ ಒಂದು ಬಾರ್ದಜ ಮಾತೇರ್ನ ಅಭಿಪ್ರಾಯ ಮಾತೇರ್ನಲ್ಲ ಮಣ್ಣೇ ದೀತಾರ ಖುಷಿ ಆತನೆ ಅಂತೂತೆ ದಾಯಿಗೆಂಡ ಒಂಜಿ ಕಾಲುಡು ಯಾನು ಈತೆಲ್ಯೊಪ್ಪುನಗ ಅಂಗನಡು ಎಲ್ಲ ಚಡ್ಡಿ ಬಾರ್ದು ಎಲ್ಲ ಚಾಕಿರಿ ಮಲ್ತೊಂದಿತ್ತಿನ ಯಾನಪ್ಪಗ ಎಗ್ಗಲ ಎನ್ನ ಗುರುಕುಲು ಶ್ರೀನಿವಾಸರು ನೇಮ ಕಟ್ಟೊಂದಿಪ್ಪುನಗ ಆರ್ನೊಟ್ಟಿಗೆ ಯಾನು ಕೆಲಸ ಮಲ್ತೊಂತನಾಯ ಬತ್ತಿತ್ತೆ ಅವಳು ಒಂಜಿ ವಾರ ಅವಲಿತ್ತದು ನಿಕಲು ಕರ್ಣ ನುಪ್ಪು ಆ ತೋಡ ನೀರುಡ ಮೀದು ಕುಂಟಾಡ್ತದು ಇತ್ತಂತಿನ ಆಯ್ತ ಕ್ಷೇತ್ರದ ಬಗ್ಗೆ ಅಪಾರವಾಯಿ ನಂಚಿತ್ತ ಭಾರಿ ಭಾರಿ ಪೊರ್ಲಿತ್ತ ಭಾರಿ ಪೊರ್ಲಾತ ಎಡ್ಡೆ ಪ್ರಶ್ನೆ ನೆತ್ತ ಬಗ್ಗೆ ಪಾತ್ರೆ ಕರೆ ಮಲ್ತೇನೆ ಸೊಲ್ಮೇಲೆ ಆರ್ಕೆನ್ನು ಅಂಗಣ ಉಂಡು ಅಂಗಣಗ್ ಮಣ್ಣುಂಡು ಮಣ್ಣಂಡ ಎಡ್ಡೆ ಒಂಜಿ ವೇಳೆ ಆ ಕೆಸರ ಆಪನೆ ಅವು ಆಪನೆಕ್ ಕಾರ್ಕಣದ ಇಟ್ಟಿಗೆ ಹಾಸಂಡ ಎಡ್ಡೆ ಮಣ್ಣು ಮಣ್ಣೆ ಇಟ್ಟಿಗೆ ಬಂಡಲ್ಲ ನಾವು ಆ ಮಣ್ಣು ದಿಕ್ಕುಜಿಂದ ನಮಕೊಂಜಿ ಒಂಜಿ ಅಲ್ಪ ಅವೇ ಜಾಗದ ಮಣ್ಣು ಐಟ್ ಒಂಜಿ ರಡ್ಡು ಸಂಗತಿ ಉಂಡು ಪನ್ಪುಂದಂಡ ಮನ್ನೆ ದಾಯ ಶ್ರೇಷ್ಠ ಅಂದ ಕೇಂಡ ಈ ನೆಲಟ್ ದೈವದ ಅಸ್ತಿತ್ವ ಇಪ್ಪನೆ ಮಣ್ಣಡೆ ಪಂಡ ಪುಂಚದ ಮಣ್ಣು ಬುಧಾರ ಈ ತುಳುನಾಡದ ಮಣ್ಣು ಪೂರ ಪುಂಚದ ಮಣ್ಣು ಮರಿಪರತಿ ಮಣ್ಣು ಅಂದ್ ಬಂತ ಮರಿಪರತಿ ಮಣ್ಣು ಈ ಮಣ್ಣಡು ಉಗ್ಗೆಲ್ಡ ಬರಿತ ತುದೆಟ ಮೀದು ಬತ್ತಾಯಿಟ ಮಡತನ ಬಣ್ಣ ತಿಬಾರ್ಡದ ಬಂಗಾರ ಮುಚ್ಚೋಲಿ ಅಂಚಿನ ಕಾರ್ಣಿಕದ ಕ್ಷೇತ್ರ ಅಕುಲ್ ದಾಯಬಾಡು ಜೇರು ದಾಯಕೆಂಡ ಅವಳು ಮಡತನ ಸೇವೆಂಡು ಮನ್ನೆ ಮರ್ದು ಅವಳು ಇನಿಕ್ಕಲ ಮರಿತು ಚಿನ್ನ ಮರ್ದುಂಡು ಅಂಚಿನ ಕಾರ್ಣಿಕದ ಕ್ಷೇತ್ರ ಐತ ಒಟ್ಟಿಗೆ ಚರ್ಮಸೀಕ ನಿವಾರಣೆ ಆಪುಣ ಮಣ್ಣಡು ಮಡತನ ಬಾಂಡ ಕುಕ್ಕೆಡ್ಲವೇ ಕುಮಾರದಾರ ತುದೆಟ್ ಮೀದು ಅಡೆಬರಿ ಮುಟ್ಟ ಮಡತನ ಬಾಡಂದಂಡ ಚರ್ಮಸೀಕ ನಿವಾರಣೆ ಆಪುಂಡು ಇಟ್ಟಿಗೆಡು ಬಾಂಡ ಪೂಜಿ ಒಂಜಿನೆ ಕುಡಂಜಿ ಬನ್ಪುಂಡ ಅವಿನ ಏರು ಪಂತಿ ಬರ್ಪುಂಡು ಕೆತ್ತು ನೇರು ದುಂಬುದ ಕಾಲೋಡು ಬುಟ್ಟಿ ಇಂದೊಂಜಿ ಶಬ್ದ ಇತ್ತನು ಇತ್ತ ಐಕ್ ಭಾಷಾಂತರ ಅದು ಶಬ್ದಾಂತರ ಅದು ಐಕ್ ಶ್ರಮದಾನ ಊರ್ದಕ್ಕಳು ಸೇರಿದ ಬುಟ್ಟಿ ಮಲ್ತದು ಒಂಜಿ ಬುಂಡಿ ಪಂತಿ ಬರಿಪುಗ ನಮ್ಮ ಕ್ಷೇತ್ರದ ಪಣದ ಮಾತೆಲ್ಲ ಸೇರಿದ ಬುಟ್ಟಿ ಮಲ್ಪನ ಕ್ರಮ ಇತ್ತಂಡು ಇನಿಕೋಡೆ ಒಕ್ಕೆಲ ಸಕ್ಕೆದಕ್ಕಳು ತಿಕ್ಕಿಜರನಂಡ ಊರ್ದ ಒಂಜಾತು ಸಂಘ ಸಂಸ್ಥೆ ಭಕ್ತಿನ ಮಲ್ಪೇರೆ ಐಕ್ ಬೋಡಾದು ಪರಮ ಕಾರಣಿಕದ ಕೊಡೆತ್ತೂರ್ದ ಪುಣ್ಯದ ಮಣ್ಣು ಆ ಮಣ್ಣಾದಿಪ್ಪಡು ಆ ಕಾರಣಗಳು ಇಟ್ಟಿಗೆ ಬಾಡಿನ ಬರ್ಚಿ ಅಂಚಿತ್ತಿನ ವ್ಯವಸ್ಥೆ ತನ್ನ ಕೆತ್ತನ ವ್ಯವಸ್ಥೆ ಮಲ್ತದೆ ಆ ಮಣ್ಣದ ಪಾವಿತ್ರ್ಯತೆಯನ್ನು ಒರಿಪುಗ ಸುಲ್ಮೇಲೆ ನಮಸ್ಕಾರ. ಭಾರಿ ಪೊರ್ಲುಡು ಅಂಗಣದ ಮಣ್ಣದ ಬಗ್ಗೆ ಎಡ್ಡೆ ವಿಷಯ ತೆರಿಪಾಯ ಇತ್ತೆ ವಾಸ್ತುದ ಬಗೆಟ್ಟು ನಮ್ಮ ಪಾತ್ರಂದುಲ್ಲ ದೈವದ ಕೊಡಿಯಡಿತ ವಾಸ್ತು ಮಲ್ತೊಂದು ಪೋನಾಗ ದೈವದ ಉಳ ಸ್ಥಾನದ ಉಳ ಇರೆ ಕಡೆ ಪಂಡರು ಒಂಜಿ ಕತ್ತೆರೆ ಮನೆಟ್ಟು ಇರುವೇರು ಸತ್ಯೋಳು ಪಣಪನಂಚತನ ವಿಷಯ ಈ ಇರುವೇರು ಸತ್ಯೋಳು ನಂಬೋಡುಂದಂಡ ಆ ಸತ್ಯೋಳುಗಳ ಸ್ಥಾನಾಪಾನತೆ ಉಂಡ ಸ್ಥಾನಾಪನ್ನತೆ ಪಂಡ ಇತ ಒಂಜಿ ದೈವ ಇತ ಜುಮಾದಿನ ಕುಲ್ಲಾಯಿನ ಮಂಚವಡು ಕಲ್ಲುರಟಿನ ಕುಲ್ಲಾಯಿ ರಾಪುಂಡ ಅತ್ತಂಡ ಈ ವ್ಯತ್ಯಾಸಗಳು ನಾವು ಇತ್ತೆ ನಮಕ್ ಧರ್ಮ ದೈವದ ಒಂಜಿ ಕಟ್ಟು ಬೇತೆನೆ ನಮ್ಮ ಇಲ್ಲಿ ಬರ್ತದ ಮೈಯಾರಿಗೆ ಶಕ್ತಿನ ವ್ಯವಸ್ಥೆ ಬೇತೆನೆ ಅವು ಇಂಚಿನ ದಿಕ್ಕರೆ ಬರಡು ಬಂದು ಇಂಚೆನೆ ಮೋನೆ ಬಾರ್ದು ಪೋಡು ಅವು ಈ ಶಕ್ತಿ ಇಲ್ಲ ಇಂಚೆನೆ ಪೋಡು ಇಂಚಿನ ಮೋನೆ ಬಾರ್ದು ಪೋಡು ಪಂಜುರ್ಲಿ ಬಣ್ಪು ನಾವು ಭೂಮಿ ಉಂಡಾನ ಗುಂಡಾನ ಚೆತ್ತನ ಮಾಯ ಅಧಿಕಾರಿ ಬಣ್ಪನ ಬಿದೆ ಕದಿಕೆ ಬಣ್ಪನ ಬುಲ್ಲು ಮನೋಲಿ ಬಣ್ಪನ ಪುರ್ಪ ಅದೇ ಇಂಚಿತ್ತಿನ ಕೊಡ್ತೊಡ ಆಯಿನ ಚಿತ್ರ ಶಕ್ತಿ ಅಪಗ
ಕಲ್ಲುರುಟಿ ಬಂದ್ಪನ ಹಿರೇ ಬಂಡಾರ 8 ವರ್ಷ ಇತಿಹಾಸ ಒಂಜೆ ಆಜಿನ ಅಪ್ಪಗ ಅವೇನು ಒಂಜೆ ಮಂಚವಡು ಕುಲ್ಲಾವನಂಚಿತ್ತನ ವ್ಯವಸ್ಥೆ ಬಗ್ಗೆ ದಾದ ಬಂತಾರೆ ಅವು ನಿಖಿಲ್ನ ಸಬ್ಜೆಕ್ಟ್ ಆಂಡಲ ನಮಕ್ ಬಂದ್ಬಿಡ ಪಂಡೈತೆ ವಾಸ್ತುದ ಉಳೈ ಬನ್ನಗ ಎಂಕಲ್ ದಾದ ಅನ್ಬ ಬನ್ನಗ ಐತೆ ಕಲ್ಲುಟ್ಟಿ ಪಂಜಲ್ ದುಂಬುದ ವ್ಯವಸ್ಥೆ ಇತ್ತು ನಾನು ಬದಲಾವಣೆ ಮನ್ಪೇರ ಪೂಜೆ ಓ ಪಂಡ ಅಲ್ಪ ಕೆಲ ದುಂಬುದ ಇದೆ ವಾ ಶೈಲಿ ಉಂಡು ಆ ಶೈಲಿ ಎಂಕಲ್ದಲ್ಲ ಇನ್ನು ವ್ಯವಸ್ಥೆ ಮನ್ಪೇರ ಪೂಜ ಅಂಚಲ ಜ್ಯೋತಿಷ್ಯದ ವಿಷಯ ಬತ್ತನಂದಾಂಡ ಐಕ್ ನಮ್ಮ ವ್ಯವಸ್ಥೆ ಮಂತೊಂದು ಪೋಪ ಸುರು ನಂಬೇರ್ ಬಂದಾಂಡ ಎಂಕ್ಲೈನ್ ಐಕ್ ಬೇತನೆ ವ್ಯವಸ್ಥೆ ಬೇತೆ ಬೇತನೆ ವ್ಯವಸ್ಥೆ ಮಂತ್ ಕೊರಳಿ ಅವು ಇತ್ತೆ ಯಾನ್ ಬಣ್ಬನೆ ಒಂಜಿ ಇತ್ತೆ ಬಣ್ಬನೆ ಮಲ್ತಿ ನಂಬುನ ಬೇತೆ ಒಟ್ಟಿಗೆ ಇತ್ತಂಡೆ ಬೇತೆ ಬೇತೆ ಇತ್ತಂಡೆ ಎಡ್ಡೆ ಹಾಳು ಮಧ್ಯಮ ಬಂದಿರುತ್ತೆ ಓ ಬೇಟೆ ಅದು ಪ್ರತಿಯೊರಿಯಾಗಲೂ ಒಂಜೊಂಜಿ ಸ್ನಾನ ಕೊರನ ಎಡ್ಡೆನದು ಇತ್ತೆ ಅಪ್ಪೆ ಕಲ್ಲುಟ್ಟಿಲ್ಲ ಐಕ್ಲ ಬೇತನೆ ವ್ಯವಸ್ಥೆ ಕೊರದು ನೆಕ್ಲ ಬೇತೆ ರಡ್ಡೆಗ್ಲ ಒಂಜಿ ಸಮಾನ ನಮ್ಮ ಈಕ್ವಾಲಿಟಿ ಕೊರಲ ಕಾಣು ನಮ್ಮ ಶೇರಿಂಗ್ ಡಿಜ್ಜ ಓಹ್ ಐಕೈಕ ಆಪನ ವ್ಯವಸ್ಥೆ ಐಟೈಟೆ ಬರ್ತದೆ ಅಂಚ ಬಕ್ಕಚ್ಚಿನ ಒಟ್ಟಿಗೆ ಬರ್ತದಿತ್ತೆ ಒಂಜೇ ಕೆಲವು ನೇಮಗಳು ಎಂಚ ಆಪನ ಬಂದಾಗ ಒಂಜೇ ನೇಮಡು ಒಂಜೇ ಎಂದೆಟ್ಟು ಕಟ್ಟೆ ನೇಮಡಿ ಮೂಜಿ ದೈವಲ್ನ ವ್ಯವಸ್ಥೆ ಅವು ಪೂರ ಒಂಜೇ ಮಂಚೋಡು ಪಾಡೋಲಿ ನಿತ್ತೆ ಕಲ್ಲುಟ್ಟಿ ಕಲ್ಕುಡೆ ಅಂದಾನ ನಮ್ಮ ಅಂಚನೆ ಬಂದ ಒಂಜೆ ಮಂಚವು ಒಂಜೆ ಮುಂಡಿಗೆ ಒಂಜೆ ಮಂಚ ಪನುಲಿ ಸರಿ ನಮಸ್ಕಾರ ಏರ್ ಬಾತನದಲ್ಲ ರೋಲ್ತರು ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ಕಾರ ಸರ್, ನಾವು ಬೆಂಗಳೂರಿಂದ ಮಾತಾಡೋದು. ಹೇಳಿ. ನಮಗೆ ಈ ಭೂತಪ್ಪನ ದೇವಸ್ಥಾನಕ್ಕೆ ನಿಮ್ಮ ಹೆಸರೆಂತ? ನಮ್ಮ ಹೆಸರು ವೆಂಕಟೇಶ್ ಅಂತ. ಹೇಳಿ. ಬರ್ಬೇಕು ಅಂತ ಇದ್ದೀವಿ. ಆ ದೇವಸ್ಥಾನ ಅಡ್ರೆಸ್ ಗೊತ್ತಿಲ್ಲ ನಮ್ಗೆ, ಅದಕ್ಕೆ ಇಲ್ಲಿ ಆ ದೇವಸ್ಥಾನ ಈ ದೇವಸ್ಥಾನ ಅಲ್ಲ, ತುಳುವ ನಾಡಿಗೆ ಬನ್ನಿ. ಇಲ್ಲಿನ ಮಣ್ಣೇ ಬಹಳ ಪವಿತ್ರ. ಯಾವ ಕ್ಷೇತ್ರಕ್ಕೂ ಹೋದರೂ ಶ್ರದ್ಧೆಯಿಂದ ನೀವು ಪ್ರಾರ್ಥಿಸಿದ್ರೆ ಈ ನೆಲದ ಸತ್ಯಗಳ ಅನುಗ್ರಹ ಆಗ್ತದೆ. ಆಯ್ತಾ? ನಮ್ಮಲ್ಲೀಗ ದೈವಸ್ಥಾನದ ವಾಸ್ತುವಿನ ಬಗ್ಗೆ ಮಾತಾಡ್ತಿದ್ದೇವೆ. ಕರೆ ಮಾಡಿದ್ದಕ್ಕಾಗಿ ಧನ್ಯವಾದ. ಇತ್ತೆ ಈ ಒಂಜಿ ದೈವಲ್ನ ವಾಸ್ತುದ ಬಗ್ಗೆ ನಮ್ಮ ತೆರಿಯೊಂದು ಪೋನಾಗ ಒಂಜಿ ದೈವಸ್ಥಾನದ ಉಳೈ ನಮ್ಮ ಒಂಜಿ ದೈವಸ್ಥಾನದ ಉಳೈ ನಮ್ಮ ಒಂಜಿ ವೇಳೆ ವಾಸ್ತುಲು ಸರಿ ಇಜ್ಜಿ ಇಂದ ಪಂಡದ ಬರ್ಪುಂಡು ಕೆಲವು ಬಂದಾಗ ಐಟದಲ್ಲ ತೊಂದರೆ ಬರ್ಪುಂಡು ದೈವವನ್ಪುನ ಅತನ ಶಕ್ತಿವನ್ಪುನ ಐಕ್ಯದಾಲ ತೊಂದರೆ ಬರ್ಪುಜ ಆಂಡ ವಿಷಯ ಬಂದಾಗ ಈ ಆಯ್ತ ಒಟ್ಟಿಗೆ ಇತ್ತಿನ ಐನು ಒಂದು ದಿತ್ತಿನ ವ್ಯವಸ್ಥೆ ತಾತಂಡ ಯಜಮಾನ ವರ್ಗನ ಆತನ ಕಮಿಟಿಯ ಐಕ್ಲೆಗೆ ಅವಳು ಶಾಸ್ತ್ರ ಈ ಪಂಚಾಂಗಡು ಊನ ಬತ್ತನ ಇಂಚ ಗೋಡೆಡು ಊನ ಬತ್ತನ ಇಂಚ ಇದು ಒಂಜಿ ಪಂಡ ಅವು ಪೋಡಿ ಪವನ ವಿಷಯ ಶಾಸ್ತ್ರ ಪಂತನು ಇದು ಒಂಜಿ ವೆಲ್ಯ ಎಕ್ಸಾಂಪಲ್ ಪಂಡ ಮುಗುಲಿದ ವಿಷಯ ತೊಂಗ ಮುಗುಲಿ ಪ್ರಮಾಣ ತತ್ತನು ಪಂಡ ದುರ್ಭಿಕ್ಷ ಓ ಊರುಗು ಐದು ನಮ್ಮ ಟೆಕ್ನಿಕಲ್ ಇದೆ ನೆಂಚ ಬಂದಾಗೈತೆ ಮುಗುಲಿ ಬಂದ್ಪುಣ ಇರುವ ಏಪ ವರ್ಷೋಡು ಪೂರ ದಿನಲ ಪ್ರಕೃತಿಗೆ ಓಪನ್ ಅದೇ ಮಿಂಚಿಯ ಅತನ ತೆಡ್ಲ ಎಂಚಿನಲ್ಲ ಅವು ಅವಳು ಒಯ್ತೊಂಡು ಆ ಪ್ರಮಾಣ ಆ ಮಟ್ಟಗೂ ಹೆಚ್ಚು ಕಮ್ಮಿ ಅನ್ನಂದ ಅವಳು ವ್ಯತ್ಯಾಸ ಬರ್ಕೊಂಡು ಚಂದ ಸುಪ್ಪನ ಐಕ್ ದುರ್ಭಿಕ್ಷ ಅನ್ ಬಂಡಿರಕ್ಲಿ ಕರೆಂಟ್ ಅದೇ ಓ ಮಿಂಚಿ ಬಂಡ ಕರೆಂಟೇ ಅವು ಪಡ್ಚವು ಅವಳು ಓಲೋಲ ವ್ಯತ್ಯಾಸ ಬರ್ತನಂದ ಅವು ಆ ಊರಿಗೂ ತೊಂದರೆ ಕೊರಪನ ಚಾನ್ಸಸ್ ಉಪ್ಪು ಬಂದು ಈ ಸೈಡ್ ಅಕ್ಲ ಟೆಕ್ನಿಕಲಿ ಅದೇ ಪಂತಿನೇನು ಐನ ನಮ್ಮ ಮೂಢನಂಬಿಕೆಯಿಂದ ತೊಂದರೆ ಅಬ್ಜ ಟೆಕ್ನಿಕಲಿ ತರಭಂಗ ಅಂತ ಬಂದಿರು ತರಭಂಗ ಬಂದ ಪಂಚಾಂಗ ಪೊಲಿಂದು ಪಲ್ಪೇರು ಪಂಚಾಂಗ ಪೊಲಿಂದ ಅಲ್ಪ ಪೋಡಿ ಪೇರ ಮಲ ಪನ್ಪೇರು ಎಂಚಿನ ನಾಶ ಮರಣ ಅಂಚ ಬರ್ಪುಂಡು ಆನ ವಿಷಯ ಐನ್ ನಮ್ಮ ಜನರಲ್ ಅದು ತೂನಂದಾನ ಐಟಿ ಶಿಲ್ಪಿಗೆ ನಾಶ ಅಂದುಂಡು ದಯ ಬಂದ ಆಯ್ತು ಒಂಜಿ ಒಂಜಿ ವರ್ಗ ಕಟ್ಟುನಾಯನ ಗಿರಿನ ಬಂದಾಗ ಅವು ಆಯಗೊಂಜಿ ಕೊರತೆ ಮರಣದ ಸಂಕೇತ ನಾಶ ಕೊರತೆ ಕೊರತೆ ಇಲ್ಲಿದರೆಗೆ ಮರಣ ಇದು ಯಜಮಾನಕ್ಕೆ ಬಣ್ಣ ಅವಲ್ಲ ಜರಿನಿಂದ ನಾರು ಇತ್ತೇರಂದ ಅವಳು ಬರಡೈತೆ ಅವು ಅಂಚ ಅವೇ ದೇವೇರನ ಕೋಪ ಅಂದುಂಡು ಅವೇ ವಿದ್ವಾಂಸಗೆ ಸಬಿಟ್ ಅಪಮಾನ ಮರಣ ಅಂಚನೆ ಕ್ಷತ್ರಿಯಗೆ ವಿಮುಖೆ ಅಂದ ಈಗ ಮರಣ ಇಂಚ ಮರಣ ಬಂಡ ಸೈಪುನ ಮರಣ ತುಲ್ಯ ಮರಣ ತುಲ್ಯ ಸರಿ ಸೈತಿ ಲೆಕ್ಕ ಅಂದ ಅಂಚ ಅಂಚ ವ್ಯವಸ್ಥೆ ಅಂಗಾಂಗಲ್ಲಿ ಊನ ಆನಂದ ಆಯ್ತಾ ಫಲ ಬರ್ಪುಂಡು ಫಲ ಈ ರೀತಿ ಒಂಜಿ ಎಲ್ಲಿಯ ವಿಷಯ ಬಂದ ಒಂಜಿ ಬಾಲಾಲಯ ಕಟ್ಟು ನಿಂತು ಫಸ್ಟ್ ಜೀರ್ಣೋದರ ಮನೆಗೆ ಬಾಲಾಲಯ ಕಟ್ಟು ಇಂಚಿನ ಬುಡ್ಡೆ ಬರೋದುಂಡು ಅವು ಅಂಚಿನ ಕಡೆ ಕಟ್ಟಂದೆ ಬೇತೆ ಕಟ್ಟೆ ವಿರುದ್ಧ ಕಟ್ಟೆ ಸಿತ್ತಿಟ್ಟು ಕಟ್ಟಂದಾನಾಗ ಅಲ್ಪ ಕೆಲವು ಘರ್ಷಣೆಲ್ಲ ಶುರು ಆಪುಂಡು
ಅವು ದೈವದಾದ ಅನ್ಬಿಟ್ಟು ದೈವ ತೊಜಿಪೋವನ್ ಎನ್ನ ಸಾನ್ನಿಧ್ಯ ಅವ್ಲು ಸರಿ ಇಜ್ಜಿಂದು ಅಪ್ಪ ನಮ್ಮ ತೆರಿದ ನಾಲ್ಕದ ಅನ್ಬಿಟ್ಟು ದಾಯಿ ಇಂಚ ಅನ್ನೋದು ಒಂದು ವಿಷಯ ತೆತ್ತ ನೋಡು ತೆಗೋರಿ ಒಂಜೇ ಐಕೆ ಮತ್ತೆ ಡುಪ್ಪೇರು ಐನು ಗಿಚ್ಚಾದ ಬಾಲಾಲಯ ಪಾಡ್ದಾನಕ ಅವ್ಲು ಕೆಲವು ಘರ್ಷಣೆ ಶುರುವಾಂಡು ಓದುವಾರಂಟು ಶುರುವಾಂಡು ಅವು ದೈವ ಅವ್ಲು ಸೂಚನೆ ಕೊರ್ಪುನಿ ಎನ್ನ ವ್ಯವಸ್ಥೆ ಸರಿ ಇಚ್ಚಿ ನೀವು ಸರಿ ಮಂತೊಲ್ ನೀನು ಇತ್ತೆ ಪೊರ್ತು ದುಂಬುಂಡು ಒಂಜಿ ಪ್ರಶ್ನೆ ಒಂಜಿ ಕಾಲುಡು ಸುತ್ತುಮದಲ್ದ ವ್ಯವಸ್ಥೆ ಆ ಸುತ್ತುಮದಲ್ದ ಇಲ್ಲದುಳೆ ಧರ್ಮಚಾವಡಿ ಬೇತೆ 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 ರೀತಿಯ ವ್ಯವಸ್ಥೆಲು ಇಲ್ಲದ ಧರ್ಮಚಾವಡಿ ಉಳಯ ಆರಾಧನೆ ಮಲ್ತೊಂತೇನ ದೈವನು ಪಿದೈ ನಮ್ಮ ದೈವಸ್ಥಾನ ಮಲ್ತದು ಇತ್ತೆ ವಾಸ್ತುದ ಲೆಕ್ಕಾಚಾರ ಅವೇನು ಕೊರ್ನಾಗ ಅವು ಸರಿ ಬರ್ಕೊಂಡು ಎಂಕ್ಲು ಐಕ್ ವಿರೋಧನೆ ಇಲ್ಲದ ಚಾವಾಡ್ದುಲ ಇತ್ತಿನ ದೈವನು ಎಂಕ್ಲು ಪಿದೈ ಬಾಡ್ರು ಬಿಡ್ಬುಜು ಅವು ಎಂಕ್ಲು ತಪ್ಪೋಡೆ ಆ ಬೇಲಿನ ಓ ಅಂಚ ಬತ್ತನಂದಾನ ಅವಿತ ದುಂಬುಡ್ ಇಂಚ ಐತೆ ಎಂಕ್ಲಿ ಎತ್ತೋ ದುಂಬುಡ್ ಉಲಾಯ್ಡಿತ್ತಿನ ಚಾವಾಡಿ ಇತ್ತಿನ ದೈವನ ಪಿದೈ ಬಾಡಿನ ಉಲಾಯ್ ಗಣಪದ ದೀತ ಅಂದ ಪಿದೈ ಚಾವಡಿಡ ಆರಾಧನೆ ಚಾವಡದ ಸತ್ಯುಳೇನ ಪಿದೈ ಬಂಡ ವಾ ದೋಷ ಅಂತ ಬಂಡ್ಪಾರೆ ದೋಷ ಬಂಡ ಐತೊಂಜಿ ಇತ್ತೆ ಬಂದ್ಬೇರತ್ತೆ ತಾರ್ಕಿಕ ಒಂಜಿ ವೇದನೆ ಐತೆ ಇತ್ತೆ ನಮ್ಮ ಇಲ್ಲದ ಅಪ್ಪೇನು ಅಪ್ಪೇನು ಕೊನದು ಇರ ಪಿದೈ ದಿಯಾರಂದಾಂಡ ಆ ಅಪ್ಪೆಗೆ ಅವಲಿ ಎತ್ತು ವೇದನೆ ಅಪ್ಪನು ಅಂಚೆನದೆ ಅವಲ ಇತ್ತೆ ಕುಡೊಂಜಿ ದುಂಬು ದೈವಳು ಕುಟುಂಬದಿಲ್ಲಲ ಮಾತ್ರ ಐಕು ಕುಟುಂಬದಿಲ್ಲ ಆ ಇಲ್ಲಗ ಸೂತಗದಕುಲ ಆಮೆ ತಗ ಪೊಗ್ಗೆರಿಜ್ಜಾನೆ ಅದ್ರ ಐಟೆ ಆಮೆ ಸೂತಗಿತ್ತೆ ಕುಟುಂಬದಿಲ್ಲ ಮಾತ್ರ ನಮ್ಮ ಇಲ್ಲ ನಂಗೆ ಮಾತ್ರ ಇತ್ತೇನೆ ಇತ್ತೆ ಇಲ್ಲಿಲ್ಲಲು ದೈವಳೆ ನಂಬೇರು ಒಂದೇನು ಈ ವ್ಯವಸ್ಥೆನ ಇತ್ತೆ ಮಲ್ಪೊಡುನಲ್ಲ ಅವಳು ದೈವ ಮನೆ ಮಂಚ ಮಲ್ಪಂಡ ವಾಸ್ತು ಬೋಡೆತ್ತ ಒಂದೇನು ಮಲ್ತಂಡ ವಾ ರೀತಿಯದ ಉತ್ತರಣೆ ಆಧಾರ ದೀದ್ ವಿಷಯ ಕೊರ್ನಾಗ ನಂಗೆ ದಾಲವನ್ ಬೇರೆ ಅಬುಜಿ ಅವಿತ ಅವು ಪ್ರಶ್ನೆದ ಜ್ಯೋತಿಷ ಭಾಗ ಬೋಪುಂಡವು ಇತ್ತ ಅಕ್ಲವಲು ಉಂಡು ಮಂತದೇರು ಬಲಸದೇರು ಪನ್ಪುನ ವಿಷಯ ಬಂದಾಗ ಐ ನಂಬೋಡೆ ಬಂತ ಅಲ್ಪ ಕೊರಿಯಂದಾಣ ನಮ್ಮ ಅಲ್ಪ ಐಕೆ ವ್ಯವಸ್ಥೆ ಮಂತ್ ಅಮಸೂತ ಕೊಲ ಅಕ್ಲೆಗೆ ಬಾದಿ ಪೂಜೋ ಇತ್ತ ದೈವ ಅಂದಂಡ ಸತ್ಯಳು ಅಂದಂಡ ಕ್ರಮಟೆ ಬೋಡು ಕ್ರಮ ತಪ್ಪೆರ ಅಬುಜತೆ ಅತೆ ಅಮೆಸೂತ ಕೊಳು ಬಾದಿ ಪೂಜೋ ಅವು ಕ್ರಮ ಐಕೆ ಕೋನೆ ಬಂತದೆ ಐಕೆ ವ್ಯವಸ್ಥೆ ಬಂತದೆ ಮನ್ಪೋಡು ಇತ್ತ ದುಂಬುದ ಸೂತಕ ಪಾತಕ ಬಂಡ ಅರ್ಥಾಂಡೆ ಈ ಬಾಧೆ ಎಂಚಗಂಡ ಒಂಜಿ ಕುಬಲಡಿ ಸಲ್ಲಂದು ಒಂಜಿ ಕರತ ಬೋವನ ಸಲ್ಲಂದ ದುಳು ಯಾನ ಪ್ರಮಾಣಲೇನು ಒಂದು ತುಳುತ ನುಡಿಗಟ್ಟದ ಪ್ರಮಾಣ ಈ ಪ್ರಮಾಣ ಒಂಜಿ ಕುಬಲಡಿ ಸಲ್ಲಂದ ಆ ಕುಬಲಡಿ ತುಳ ಕೋಣೆ ಮಲ್ತಿ ಬೆಟ್ಟಿಗೆ ಸರಿ ಹಾಕೊಂಡು ಆ ಪೂಜಿ ನೆತ್ತ ಬಗ್ಗೆ ಮಸ್ತ್ ವಿಮರ್ಶೆಗಳು ದುಂಬುದಿನಗಿರು ಬರಡು ವಂಜಾತ ನಮ್ಮ ಪಾತ್ರೆಗೆ ಮಲ್ಬೇಕು ಅದ್ಭುತವಾಗಿ ನಂಚಿತ್ತನ ವಿಚಾರಣ ವೀಕ್ಷಕ ಬಂದುಳೆ ನಮ್ಮ ಟಿವಿದ ನೆಟ್ ತೂವೊಂದುಳ್ಳ ನಮ್ಮ ಎಂಚೆಂಚಿತ್ತಿನ ಸಾನ್ನಿಧ್ಯವೊಳಗೆ ಸರಿಯಾಗಿ ನಂಚಿತ್ತನ ದುಕ್ಕು ತೊಚ್ಪಾದು ಬೇತೆ ಬೇತೆ ರೀತಿಯ ದೈವ ಸಾನ್ನಿಧ್ಯವೊಳೇನು ಎಲ್ಯ ಪ್ರಾಯುಡು ಮಲ್ಲ ಅಭ್ಯಾಸಿ ಆದ ಸಾಧಕೆ ಆದ ಇನ್ನು ಇಂಜಿನಿಯರ್ ಆದ ಎಡ್ಡೆ ಪುಗರ್ತೆ ಬಡೆ ನಂಚಿತ್ತನ ಯತೀಶ್ ಪೂಜಾರ್ಲು ಹೊಸಕಂಡ ಮೇರೆ ಬರ್ತದೆ ನಮ್ಮೊಟ್ಟಿಗೆ ವಾಸ್ತು ದೈವಾರಾಧನೆಗೆ ಬೋಡ ಬೊಡ್ಚ ಪಣಪನಂತ ಬಗೆಟ ಪಾತೆರ್ನಾಗ ವಾಸ್ತು ಪಣಪನ ಪಿರಾಕಡಿ ಇತ್ತಂಡು ನಮ್ಮ ಐತ ಪನ್ಪುನಂಚಿತ್ತನ ರೀತಿ ಪುದರ್ಲು ವ್ಯತ್ಯಾಸ ಇತ್ತಂಡು ಇತ್ತೆ ಅವನ ಶಾಸ್ತ್ರೀಯವಾದ ಪನೊಂದುಲ್ಲ ಅಂಚೆ ಅದು ವಾಸ್ತು ಪನ್ಪನ ದುಂಬಲ ಇತ್ತಂಡು ಇತ್ತೆಲ ಉಂಡು ನನಗುಲ ಇಪ್ಪುಂಡು ದುಂಬುಲ ಬೋಡಿತ್ತಂಡು ಇತ್ತೆಲ ಬೋಡು ನನಗುಲ ಬೋಡು ಅವೇನು ಎಂಚ ಬೋಡು ಏಪ ಬೋಡು ಏತು ಬೋಡು ಪಣಪುನವನು ಪ್ರಮಾಣಬದ್ಧವಾದ ಬೊಕ್ಕೊರಿಯನ ಮನಸ್ಸಿಗೆ ಬೇನೆ ಆವಂದಿನಲ್ಕ ಬೊಕ್ಕೊರಿಯನ ಬದುಕು ಛಿದ್ರ ಆವಂದಿನಲ್ಕ ಅತೆ ಛಿದ್ರ ಆವಂದಿನಲ್ಕ ವ್ಯವಸ್ಥೆ ಮಲ್ಪನವೇ ಧರ್ಮ ಪಣಪನ ಪಾತ್ರೆಯನ್ನ ಈತನೇಟದ ಸೂತ್ರುಡು ತೆರೆದು ಬತ್ತಂಡು ನಲ್ಲಾತೆ ಈ ವಾಸ್ತುದ ಬಗೆಟ್ ಅತನ ದೈವದ ಕೊಡಿಯಡಿತ ನಿರ್ಮಾಣದ ಬಗೆಟ್ ದೈವ ಸಾನ್ನಿಧ್ಯದ ನಿರ್ಮಾಣದ ಬಗೆಟ್ ನಮ್ಮ ಪಣ್ಪುಂದಂಡ ಏಳಿ ಇರಲಿ ಅನ್ಮ ಬಗೆಲ ಮುಗ್ಯಂದು ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗಳು ಮಸ್ತ್ ಜನ ನಂಗೆ ಸಾಮಾಜಿಕ ಜಾಲತಾಣಡು ಸಂದೇಶ ಕೊಡ್ತೇರೆ ವಿಶ್ವನಾಥ್ ಬಂಗೇರ್ ಮಸ್ಕತ್ತಿರದ ದೈವದ ಕಲ ಎಡ್ಡೆ ಕಾರ್ಯಕ್ರಮ ದುಂಬೆ ದೈವದ ಕಲ ಇಜ್ಜ ಅಂದೊಂಜಿ 2 ನಿಮಿಷ ತಡಾನಗಾರ ಪ್ರಶ್ನೆ ಮಲ್ತದಿತ್ತೇರು ಕಾರಣಂಜಿ ಅಭಿಮಾನಗೂ ಮಸ್ತ್ ಧನ್ಯವಾದಲು ನಮ್ಮ ಸುನೀಶ್ ಶೆಟ್ರಿ ತೂವೊಂದುಲ್ಲೇರು ಅಂಜನೆ ಮ್ಯಾಂಗ್ಳೂರು ಶೆಟ್ರಿ ಸೂಪರ್ ಪ್ರೋಗ್ರಾಮ್ ಪನೊಂದುಲ್ಲೇರು ಎಡ್ಡೆ ಕಾರ್ಯಕ್ರಮ ಮಸ್ತ್ ವಿಷಯ ತೆರಿಯೊಂದುಲ್ಲೆ ಅಂದ ನಾರಾಯಣ್ ಶೆಟ್ರು ಪನೊಂದುಲ್ಲೇರು ಮೋಹನ್ ಪೂಜಾರ್ಲು ಸೋಲ್ಮೇಲೆ ಎಡ್ಡೆ ಕಾರ್ಯಕ್ರಮ ಒಂದು ಪನೊಂದುಲ್ಲೇರು ರಾಮು ಪದಂಗಡಿ ಕೈಮುಗ್ಗಿಯೊಂದುಲ್ಲೇರು ಜಗದೀಶ್ ಎಸ್ ಪೂಜಾರ್ಲು ನಮಸ್ಕಾರ ಮಲ್ತು ಅಸಂಖ್ಯ ಜನಕುಲು ಸಾಮಾಜಿಕ ಜಾಲತಾಣಡು ತೂದು ಈ ಕಾರ್ಯಕ್ರಮಗೂ ಎಡ್ಡೆ ಬೆರಿತಾಂಕೊರೊಂದುಲ್ಲೇರು ವೀಕ್ಷಕ ಬಂದುಳೆ ನಿಕುಲು ಮಾತಿರ್ಲ ಒಂದು ಕಾಲಿ ಎಂಕುಲ್ಲ ತೆರೆದಿನ ಕುಲತ್ತು ಪರಿಪೂರ್ಣ ಅರ್ಲ ತೆರೆದಿನ ಕುಲತ್ತು ಒಂಜಿ ವಿಷಯದ ಬಗ್ಗೆ ಆಯೆ ತೆರಿಯೊಂದು ಪೋನಗ ಆಯಗಾಪುನ ಸಿದ್ಧಿ ಆ ಮುಖೇನ ಆಯ ಬರ್ಪನಂಚಿತ್ತನ ಪ್ರಸಿದ್ಧಿ
ಆಮುಖೇನ ಸಮಾಜಗೂ ನಡ ಆಯ ಕೊರ್ಪುನಂಚಿತ್ತನ ದಿಗ್ದರ್ಶನ ಅವು ಏಪಲ ಸೂತ್ರಬದ್ಧವಾದ ಇತ್ತಂಡ ಅವು ನಿಷ್ಠೆಡಿತ್ತಂಡ ಮಾತ್ರ ಅವು ಫಲಿತ ಬರ್ಪುಂಡು ಅಂಚಿತ್ತಿನ ಫಲಿತ ಬರ್ಪುನಂಚಿತ್ತಿನ ಒಂಜಿ ಶಿಲ್ಪಿಲೆಡು ಐತೊಟ್ಟಿಗೆ ಇಂಜಿನಿಯರ್ ನಮ್ಮ ಯತೀಶ್ ಪೂಜಾರ್ಲವರು ಯತೀಶ್ ಪೂಜಾರ್ಲಿಗೆ ಇನ್ನದ ಕಾರ್ಯಕ್ರಮದ ಬಗೆಟ್ ನಮ್ಮ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ದಾಖಲ್ನ ಪರವಾದ ಅಂಜನೆಗಳ ನಮ್ಮ ಟಿವಿದ ಪರವಾದ ನಮ್ಮ ಟಿವಿದ ವೀಕ್ಷಕ ಬಂಧುಗಳ ಪರವಾದ ಉಡಲದಿಂಜಿನ ಕೃತಜ್ಞತೆದ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲೆ ನಿರಂತರವಾದ ನಿಕುಲು ದೈವದ ಕಲ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪುಲೆ ಆಮುಖೇನ ಎಲ್ಲಂಜಿದ ವಾರ ದೈವದ ಕಲಟು ಏರು ಬರ್ಪೇರು ಪಣಪುನಂಚಿತ್ತಿನ ಕಾತರಡ ಕಾತೊಂದಿಪ್ಪುಲೆ ಐಕ ಕೇನುಡಾಯಿನಂಚಿತ್ತನ ಪ್ರಶ್ನೆದ ಬಗ್ಗೆ ನಿಕುಲು ಒಂಜಾತ್ ಪಟ್ಟಿ ಮಲ್ತ ದಿಡ್ಡೊಂದಿಪ್ಪುಲೆ ನಿಖಿಲ್ನ ಮೋಕೆದ ಈ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮಕ್ಕೂ ನಿಖಿಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೆ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.